ಹಾಯ್ ಹಲೋ ನಮಸ್ಕಾರ ಮಾತಾರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತಾರೆಗ್ಲ ವೆಲ್ಕಮ್ ಮಲ್ತೊಂದು ಯಾನಿನಿ ಬೈದ ಎಕ್ಕಡೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಮೂವಿ ದೊಟ್ಟುಗು ಇನಿ ನಾನು 2016 ರಿಲೀಸ್ ಆಯ್ನ ಕಾಂಜರಿಂಗ್ 2 ಮೂವಿನ ಎಕ್ಸ್ಪ್ಲೇನ್ ಮಲ್ತೊಂದುಲ್ಲೆ. ಕಾಂಜರಿಂಗ್ 1 ನಾನು ಎನ್ನ ಚಾನಲ್ಡ್ ಆಲ್ರೆಡಿ ಎಕ್ಸ್ಪ್ಲೇನ್ ಮಲ್ದೆ, ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ತುಯಿಜಿನ ಸುರುಕು ಪೋತುಲೆ ಬೊಕ್ಕ ಈ ವಿಡಿಯೋ ತುಲೆ ಇಜಿನ ನಿಕ್ಲಿಗೆ ಸರಿ ಅರ್ಥ ಆವಂದು. ಕಾಂಜರಿಂಗ್ ಸೀರೀಸ್ ಪೂರ ಪ್ಯಾರಾನಾರ್ಮಲ್ ಇನ್ವೆಸ್ಟಿಗೇಟರ್ ಆಯ್ನ ಎಡ್ ಬೊಕ್ಕ ಲಾರೆನ್ ಮುಕ್ಲಿಗೆ ತಿಕ್ಕಿನ ಕೆಲವು ಕೇಸ್ ಮಿತ್ತು ಮಲ್ದೇರು. ಒಂದು ಒಂಜಿ ಫ್ಯಾಮಿಲಿಡ್ ಆಯ್ನ ನಿಜ ಕತೆ. ಈ ಮೂವಿಗೆ IMDb 7.3 ಔಟ್ ಆಫ್ 10 ರೇಟಿಂಗ್ಸ್ ಕೊಡ್ತೇರು. ಕಾಂಜರಿಂಗ್ ಸೀರೀಸ್ ಬರ್ಪುನ ಮೂವೀಸ್ ಪೂರ ಬೆಸ್ಟ್ ಪಂದೆ ಬನೊಲಿ. ವಿಡಿಯೋ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು, ಒಲ್ಪಲ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟತುಲೆ. ಮೂವಿದ ಸುರುತ ಸೀಂಡ್ ನಮಕ್ ಅಮಿಟಿವಿಲ್ಲೆ ಪುದರ್ದ ಒಂಜಿ ಇಲ್ಲನ್ ತೋಜ್ಪವೇರು. ಈ ಅಮಿಟಿವಿಲ್ಲೆ ಇಲ್ಲದ ಬಗ್ಗೆ ಯಾನಿಕ್ಲಿಗೆ ಪನೋಡೆ ಒಂದು ವರ್ಲ್ಡ್ಸ್ ಮೋಸ್ಟ್ ಡೇಂಜರಸ್ ಹೌಸ್ಡ್ ಒಂಜಿ. ಈ ಇಲ್ಲಡ್ ಮಸ್ತ್ ಪ್ಯಾರಾನಾರ್ಮಲ್ ಆಕ್ಟಿವಿಟಿ ಆಪುಂಡು ಪಂದು ಏರ್ಲ ಇಲ್ಲಂದು ತೊನ್ನುಜೇರು. ಇಲ್ಲಾಗ ಬತ್ತಿನಕುಲ್ ಪೂರ ಚೂರು ಟೈಮ್ ಡೇ ಅಲ್ಪರ್ದು ಬಲಿಪೇರು. ಇತ್ತೆ ಈ ಇಲ್ಲಾಗ ಇನ್ವೆಸ್ಟಿಗೇಷನ್ಗೆ ಬಂದು ಬತ್ತಿನ ಪ್ಯಾರಾನಾರ್ಮಲ್ ಇನ್ವೆಸ್ಟಿಗೇಟರ್ ಎಡ್ ಬೊಕ್ಕ ಲಾರೆನ್ ಅಂತ ತೋಜ್ಪವೇರು. ಮುಲ್ಪ ಲಾರೆನ್ಗೆ ಎಲ್ಲಿಯರ್ದು ಒಂಜಿ ಶಕ್ತಿ ಪುಣ್, ಅಲೆಗೆ ಕೆಲವು ವಿಷನ್ ತೋಜುಂಡು. ಐಟಾಲು ಟೈಮ್ ಟ್ರಾವೆಲ್ ಮಲ್ತದು ಅವು ಇಲ್ಲಡ್ ದಾದ ಇನ್ಸಿಡೆಂಟ್ ಆತನ ಪಂದು ತೂಪಲ್. ಅಲ್ಪ ಅಲೆಗೆ ಅವು ಇಲ್ಲಡ್ ಆತಿನ ಕೆಲವು ಕೊಲೆ ಕೆಲವು ಆತ್ಮ ಅಲೆಗೆ ತೋಜುಂಡು. ಅಲ್ಪರ್ದು ಸೀದಾ ಅವು ಆತ್ಮ ಅಲೆಯನ್ನು ಬೇಸ್ಮೆಂಟ್ಗಳು ತೊಂಪೋಪುಂಡು. ಅಪ್ಪಗ ಡಿಮನ್ ನನ್ ಎಡ್ಡನ್ ಕೆರ್ಪುನ ವಿಷನ್ ತೋಜಿದು ಜೋರ್ ಕಲ್ಕದು ಬುಲಿಪುವಲ್. ಅಪಗ ಎಡ್ ಅಲೆನ್ ಸಮಾಧಾನ ಮಲ್ಪೆ. ಇತ್ತ ಸೀನ್ ಚೇಂಜ್ ಆಪುಂಡು. ಈ ಸೀನ್ ನಮಕ್ 1977 ಇಂಗ್ಲೆಂಡ್ ಶಾಲೆ ಬುಡ್ದು ಇಲ್ಲಾಗ ಬರ್ಪುನ ಒಂಜೇ ಇಲ್ಲದ 4 ಜೋಕ್ಲೆನ್ ತೋಜ್ಪವೇರು. ಅಕ್ಲೆನ ಪುದರ್ ಜಾನೆಟ್, ಮಾರ್ಗರೆಟ್, ಬಿಲ್ಲಿ ಬೊಕ ಜಾನಿ. ಮುಲ್ಪ 4 ಜೋಕುಲ್ಲ ಇಲ್ಲಾಗ ಬನ್ನಾಗ ಅಕ್ಲ ಅಮ್ಮ ಪೆಗ್ಗಿನ ಪರಿಚಯ ನಮಕ್ ಆಪುಂಡು. ಪೆಗ್ಗಿನ ಕಂಡನೆ ಅಲೆನ್ ಬುಡ್ದು ಪೋಯಿ ಬೊಕ್ಕ 4 ಜೋಕ್ಲೆನ್ ಸಾಂಕ್ಯರೆ ಅಲ್ಲಿ ಮಸ್ತ್ ಬಂಗ ಬರೊಂದು ಪೋಲ್. ಈ ಮೆಟ್ ಜಾನೆಟ್ ಊಜಾ ಬೋರ್ಡ್ ಗೇಮ್ಗೆ ಬೋಂದು ಪೋಲ್. ಅಪ್ಪಗ ಮಾರ್ಗರೆಟ್ಲ ಜಾಯ್ನ್ ಆಪಲ್. ಜಾನೆಟ್ ಮುಲ್ಪ ಓವಾಂಡಲ ಆತ್ಮ ಇತ್ತಂಡ ಬತ್ತದ ಎಂಕ್ಲ್ಡ ಕಮ್ಯುನಿಕೇಟ್ ಮನ್ಪ್ಲೆ ಪನ್ನಗ ಅಲ್ಪ ದಾಲ ಆಪುಜಿ. ಅಪ್ಪಗ ಮಾರ್ಗರೆಟ್ ಸ್ಟುಪಿಡ್ ಗೇಮ್ ಪಂದು ಐಕ್ ನೆರ್ದು ಊಜಾ ಬೋರ್ಡನ್ ಬೆಡ್ದ ಅಡಿಕ್ದೀದು ರೆಡ್ ಜನಲ್ ಜೆಪ್ಪೇರ್. ನಡುರಾತ್ರಿ ಸುಮಾರು 1 ಗಂಟೆದ ಪೊರ್ತುಗು ಜಾನೆಟ್ಗೆ ಎಚ್ಚರಿಕೆ ಆತೂನಾಗ ಅಲ್ಲಿ ಹಾಲ್ಡ್ ಪೋಲ್. ಯಾನೆಂಚಿಡೆ ಬತ್ತೆ ಪಂದ ಆಲೋಚನೆ ಮಲ್ಪುನಾಗ ಈ ಮೆಟ್ ಮಾರ್ಗರೆಟ್ಗೆ ಏರಾ ರೂಮ್ದ ಬಾಕಿಲ್ ಬೊಟ್ಟಿಲಕ ಶಬ್ದಕ್ಕೇನುಂಡು. ಲಕ್ ತೂನಾಗ ಜಾನೆಟ್ಲ ಬೆಡ್ ಉಪ್ಪುಜಲ್ ಇದೇ ಪೋತೂಪಲ್ ಅಲ್ಪ ಏರ್ಲ ಒಪ್ಪುಜೇರ್. ಇತ್ತೆ ಜಾನೆಟ್ ಹಾಲ್ ಇರ್ದ ಲಕ್ಕದ ರೂಮ್ಗೆ ಬನ್ನಾಗ ಮಾರ್ಗರೆಟ್ ಈಯ ಬಾಕಿಲ್ ಬೊಟ್ಟಿನಿ ಪಂದು ಕೇನೆಕ್ ಜಾನೆಟ್ ಯಾನತ್ತು ಪಂದು ಉಲೈ ಪೋಜ್ಜೆಪ್ಪಲ್. ನೆಕ್ಸ್ಟ್ ದಿನ ರಾತ್ರಿ ಬಿಲ್ಲಿ ನಿದ್ರೆ ಇಡ್ಲಕ್ಕದ ನೀರ್ ಪರ್ರ ಕಿಚನ್ಗೆ ಪೋಪೆ. ಅಲ್ಪಾಯಾಗ ಕಂಡಿದ ಪಿದೈ ಒಂಜಿ ಜೋಕಾಲಿ ತನ್ನಾತಿಗೆ ಆಡೊಂದು ಪುನದುಪೆ. ಈ ಮೆಟ್ ಜಾನೆಟ್ ನಿದ್ರೆ ಇಡ್ಲಕ್ಕದ ಡಿಮೋನಿಕ್ ವಾಯ್ಸ್ಡ್ ಒಂದು ಎನ್ನ ಇಲ್ಲ ನಿಕುಲ್ದ ಇಡವೈದರ್ ಮುಲ್ಪರ್ದು ಪೋಲೆ ಪಂದು ಒರ್ತೆ ಪಾತ್ರ ಒಂದು ಪೋಲ್. ಅಪ್ಪಗ ಮಾರ್ಗರೆಟ್ ಲಕ್ಕದ ಜಾನೆಟ್ ಈ ಕನಟ್ ದಾದ ಮತ ಪಾತ್ರ ಒಂದುಲ್ಲ ಜೆಪ್ಪು ಮನಿ ಪಂದೆ ಪಂದ ಅಲ್ಲ ಜೆಪ್ಪೋಲ್. ಈ ಮೆಟ್ ಬಿಲ್ಲಿ ನೀರ್ ಪರ್ದು ರೂಮ್ಗೆ ಬನ್ನಾಗ ಆಯ್ ಗುಬ್ಬುನ ಟೆಂಟ್ ದುಲೆ ಹಿಡ್ದು ಆಯ್ನ ಟಾಯ್ ಕಾರ್ ತನ್ನಾತಿಗೆ ಪಿದೈ ಬರ್ಪುಂಡು. ಅವೆನ್ ತೂದು ಆಯ್ ಪಿರ ಅವೆನ್ ಟೆಂಟ್ ದುಲೈ ಕಡಪವೆ. ಪಿರ ಅವು ಕಾರ್ ತನ್ನಾತಿಗೆ ಪಿದೈ ಬನ್ನಾಗ ಆಯ್ ಪೋಡಿದು ಪೆಗ್ಗಿನ ಕೈತಲ್ ಬಲಿಪೆ. ಟೆಂಟ್ ದುಲೆ ಏರ ಉಲ್ಲೇರ್ ಪಂದು ಮಸ್ತ್ ಪೋಡಿದ್ ಬಂದ್ಪೆ. ಅಂಡ್ ಪೆಗ್ಗಿ ಅಡೆ ಬತ್ತು ತೂನಾಗ ಅಲ್ಪ ಏರ್ಲೊಪ್ಪುಜೇರು. ಅವೇ ಟೈಮಡ್ ಅಲ್ಲಿಗೆ ಹಾಲ್ಡ್ ಅದನ್ನ ಶಬ್ದಕ್ಕೆಂದು ಪಿದೈ ಪೋತೂನಾಗ ಅಲ್ಪ ಜಾನೆಟ್ ಚೇರಡ್ ಕುಲ್ದುಪ್ಪಲ್. ಈ ರಾತ್ರಿ ಮುಲ್ಪ ದಾದ ಮಲ್ತೊಂದುಲ್ಲ ಪಂದು ಪೆಗ್ಗಿಗೆ ಏನಾಗ ಎಂಕ್ ನಿದ್ರೆ ಬರೊಂದಿಜ್ಜಮ್ಮ ಪಂದು ಪನ್ಪಲ್. ಇತ್ತೆ ಪೆಗ್ಗಿ ಅಲೆಯನ್ನು ರೂಮ್ಗ್ಲು ತೊಂಪೋದು ಜೆಪಿಡವಲ್. ನೆಕ್ಸ್ಟ್ ಡೇ ಜಾನೆಟ್ ಹುಷಾರಿಜ್ಜಂದೆ ಶಾಲೆಗೆ ಪೋಪುಜಲ್. ಇಲ್ಲ ಟಿವಿ ತೂಂದು ಪುನಗ ತನ್ನಾತಿಗೆ ಚಾನಲ್ ಚೇಂಜ್ ಆಪುಂಡು. ಕೈಟಿತ್ತಿನ ರಿಮೋಟ್ಲ ಅದೀತಿನಲ್ ಪೋಪುಜಿ ತೂನಗ ಅವು ರಿಮೋಟ್ ಅಲ್ಲಿಗೆ ಅವೇ ಚಾರಡ್ ತಿಕ್ಕೊಂಡು ಅಲ್ಲಿಗೆ ಚೂರು ಶಾಕ್ ಆಪುಂಡು. ಅವೇನು ದೆತ್ತೊಂದು ಅಲ್ಲಿಗೆ ಬೋಡಾಯಿನ ಚಾನಲನ್ನು ಪಾರ್ದು ಪಿರಾ ಟಿವಿ ತುಯ್ಯರು ಕುಲ್ವಲ್. ಅಪ್ಪಗ ಟಿವಿ ತನ್ನಾತಿಗೆ ಬ್ಲರ್ ಆಪುಂಡು. ದಾದಾಂಡ ನೆಕ್ ಪಂದು ಚೆಕ್ ಮಲ್ಪೆರ ಪೋನಾಗ ಟಿವಿದ ರಿಫ್ಲೆಕ್ಷನ್ಡ್ ಅಲ್ಲಿಗೆ ಅವು ಚೇರ್ಡ್ ಪ್ರಾಯದ ಅಜ್ಜಿರ್ ಕೈಟ್ ರಿಮೋಟ್ ಪತ್ತೊಂದು ಕುಲ್ದಿಲಕ ತೋಜುಂಡು. ಪಿರ ತಿರ್ಗತ್ತೂನಾಗ ಅಲ್ಪ ರಿಮೋಟ್ ಮಾತ್ರ ಒಪ್ಪುಂಡು. ಇತ್ತೆ ಅವು ಅಜ್ಜಿರ್ ಅಲ್ನ ಪಿರೌಡ್ ಬತ್ತದು ಮೈ ಹೌಸ್ ಪಂದು ಕಲ್ಕುಯ್. ಇತ್ತೆ ಜಾನೆಟ್ ಪೋಡಿದ ನೆಲಟ್ ಬೂರ್ವಲ್ ಅಡಿಗೆ ಅವು ಸೀನ್ ಕಟ್ಟಾಪುಂಡು. ನೆಕ್ಸ್ಟ್ ಸೀನ್ ನಮಕ್ ಎಡ್ ಪೇಂಟಿಂಗ್ ಮಲ್ಪುನ ತೋಜ್ಪವೇರು. ಲಾರೆನ್ ಅಡೆ ಬತ್ತದ ಪೇಂಟಿಂಗ್ ತೂನಾಗ ಚೂರ್ ಶಾಕ್ ಆಪಲ್. ದಾಯ್ಪಂಡ ಅವು ಡಿಮನ್ ನನ್ನ ಪೇಂಟಿಂಗ್ ಆದಿತ್ತನ್ ಎಡ್ ಪನ್ಪೆ ಎಂಕ್ ರಾತ್ರಿ ಕನಟು ಒಂದು ತೋಜಿಂಡು ಬಂದೆ. ಲಾರೆನ್ಗೆ ವಿಷನ್ಡ್ ಎಡನ್ ಕೆರ್ಪುಲಕ ತೋಜಿನಿ ಒಂದುವೆ ಡಿಮನ್ ಒಂದೇನ್ ತೂದು ಇತ್ತಲೆಗೆ ಮಸ್ತ್ ಟೆನ್ಷನ್ ಆಪುಂಡು. ಆಲೆ ಎಡ್ಡ ಪನ್ಪಲ್ ಚೂರ್ ಸಮಯ ನಮ್ಮ ಹೂ ಕೇಸಲ್ನದ ತೊನ್ನ ಬುಡ್ಚಿಂದು. ಈ ಮೇಟ್ ಇಲ್ಲಡ್ ಜಾನೆಟ್ಗೆ ನಡುರಾತ್ರಿ ಕೂಡ ಎಚ್ಚರಿಕೆ ಆಪುಂಡು. ಎಂಕ್ಲೇನ್ ಬುರ್ದು ಇಲ್ಲಡ್ ಬೆತೇರ ಉಲ್ಲೇರ್ ಪಂದಲೆಗೆ ಅರ್ಥ ಆಪುಂಡು. ಹಾಲ್ಗೆ ಪೋತು ಪಲ್ ಅಲ್ಪ ಅವು ಚೇರ್ ತನ್ನಾತಿಗೆ ಗದ್ದೊಂದು ಪುನ ತೂದು ಪೋಡಿದು ರೂಮ್ಗೆ ಪೋದು ಡೋರ್ ಲಾಕ್ ಮಲ್ತು ಜೆಪ್ಪಲ್. ಬೆಡ್ಶೀಟ್ ಉಲ ಹಿಡ್ದು ಅಲ್ಲಿಗೆ ಏರಾ ರೂಮ್ದು ಉಲೈ ಬತ್ತಿಲಕ ಸೌಂಡ್ಗೆ ಏನುಂಡು ಮಸ್ತ್ ಪೋಡಿವಲ್. ತನ್ನಾತಿಗೆ ಅಲ್ನ ಬೆಡ್ಶೀಟ್ನು ಆತ್ಮ ಒಯ್ಪುಂಡು ಪೋಡಿದು ಜೋರ್ ಕಲ್ಕೋಲ್. ಮಾರ್ಗರೆಟ್ಗ್ಲೆ ಎಚ್ಚರಿಕೆ ಆಪುಂಡು. ದಾದಾಂಡು ಪಂದಕೇನೆಕ್ ಜಾನೆಟ್ ನಮ್ಮ ಇಲ್ಲಡ್ ಏರಾ ಉಲ್ಲೇರು ಪನ್ನಗ ರಡ್ ಪೊಣ್ಣು ಜೋಕ್ಲೇನ ಬೆಡ್ಲ ತನ್ನಾತಿಗೆ ನಡ್ಗೆರ ಶುರು ಆಪುಂಡು.
ಮುಕ್ಲೇನ ಬೊಬ್ಬೆ ಹಾಕಲ ಅಮ್ಮ ಪೆಗ್ಗಿಗೆ ಎಂದು ಅಡೆ ಬತ್ತು ತೂಪಲ್ ರೂಮ್ ಡೇರ ಉಲ್ಲೇರು ಪಂದು ಜಾನೆಟ್ ಅಲ್ನ ಕೈಕ್ ಚುಚಿದಿನ ಗಾಯ ಅಂತ ತೋಜಿಪನಾಗ ಆಲ್ ರೂಮ್ ಇಡೀ ಚೆಕ್ ಮಲ್ಪಲ್ ಅಲೆಗ್ ಬೆಡ್ದ ತಿರ್ತು ಊಜಾ ಬೋರ್ಡ್ ತಿಕ್ಕೊಂಡು ಅವೇನ್ ಪರಿತದ ರಡ್ಡು ಜೋಕ್ಲಿಗ್ಲ ನೆರ್ಪಲ್ ಅಪ್ಪಗ ಪೆಗ್ಗಿನ ಎದುರುಡೆ ಡೋರ್ ತನ್ನಾತಿಗೆ ಲಾಕ್ ಆಪುಂಡು ಅವೇನ್ ತೂದು ಪೋಡಿನ ಅಕ್ಕುಲು ಕೈತಲ್ದ ಅಲ್ನ ಫ್ರೆಂಡ್ ಎಲ್ಲಾಗ ಬಲಿಪೇರ್ ಪೊಲೀಸ್ ಕಾಲ್ ಮಲ್ತದ ಇಲ್ಲಡ ಆಯ್ನ ವಿಷಯನ್ ಪೂರ ಪನ್ಪೇರ್ ಪೊಲೀಸ್ ಇಲ್ಲಗ್ ಬತ್ತು ನಗ ಅಲ್ಪ ಏರ್ಲೊಪ್ಪುಜೇರ್ ಅಕ್ಲೇನ ಕಣ್ಣೆದುರೇ ಪ್ಯಾರನಾರ್ಮಲ್ ಆಕ್ಟಿವಿಟಿ ಆನಗ ನೆಕ್ ಎಂಕುಲ್ ಹೆಲ್ಪ್ ಮಲ್ಪೇರ್ ಆಪುಜಿ ಚರ್ಚ್ಗೆ ಪೋದು ಫಾದರ್ಡ ಪಾತೆರ್ಲೆ ಪಂದು ಅಲ್ಪಡ್ದು ಪೋಪೇರ್ ಈ ಮೆಟ್ ಲಾರೆನ್ ಅಲ್ನ ಮಗಲ್ ಜೂಡಿನೊಟ್ಟಿಗೆ ಕುಲ್ದು ಬೈಬಲ್ ಓದೊಂದು ಪುನಗ ಜೂಡಿ ಅಲ್ಪ ತೋಚಂದಿನ ತೂದು ನಾಡೊಂದು ಪೋಪಲ್ ಅಪಗ ಜೂಡಿ ಎರೆನಾ ತೂದು ಪೋಡಿದು ಉಂತುದು ಪೋಲ್ ಅಪಗ ಆಲು ಅಮ್ಮ ಏರವು ಪಂದು ಕೇನ್ನಗ ಲಾರೆನ್ ಅಲ್ಪ ಡೀಮನ್ ನನ್ನನ್ ತೂಪಲ್ ಜೂಡಿನ ಉಲೈಪೋಯಾರ ಪಂದು ಲಾರೆನ್ ಡೀಮನ್ ನನ್ನನ್ ಫಾಲೋ ಮಲ್ತೊಂದು ಪೋನಾಗ ಅಲ್ಪ ಏರ್ಲೊಪ್ಪುಜೇರ್ ಎಡ್ ಬರಿತಿನ ಪೇಂಟಿಂಗ್ ಅಲ್ಲಿಗೆ ತೋಜುಣ್ ಡೀಮನ್ ಪೇಂಟಿಂಗ್ದ ಮೂಲಕ ಬತ್ತದು ಅಲ್ಲಿಗೆ ಅಟ್ಯಾಕ್ ಮಲ್ಪುಣ್ ಲಾರೆನ್ ಅಪಗ ರೀ ಅಟ್ಯಾಕ್ ಮಲ್ತದು ಏರಿ ಪಂದು ಕೇನಾಗ ಡೀಮನ್ ದಾದನ ಪನ್ಪುನ ನಮಕ್ ತೋಜ್ಪವೇರು ಲಾರೆನ್ ಅಲ್ನ ಬೈಬಲ್ಡ್ ದಾದನ ಬರೆಪಲ್ ಅವು ದಾದ ಪಂದು ನಮಕ್ ಇತ್ತೆ ಅರ್ಥ ಆಪುಜಿ ಅಂಚನೆ ಅವು ಡೀಮನ್ ಎಡ್ ಎಂಚ ಸೈಪೆ ಪಂದುಲ ವಿಷನ್ ತೋಜ್ಪೌಂಡು ಅವೇನ್ ತೂದು ಎಚ್ಚರಿಗೆ ಆಯ್ನ ಲಾರೆನ್ ಮಸ್ತ್ ಬುಲಿಪುವಲ್ ಇತ್ತ ನಮಕ್ ಅರ್ಥ ಆಪುಂಡು ಒಂದು ಪೂರ ಲಾರೆನ್ಗೆ ತೋಜಿನಿ ಒಂಜಿ ವಿಷನ್ ನೆಕ್ಸ್ಟ್ ಸೀನ್ ಡೋರಿ ರಿಪೋರ್ಟರ್ ಪೆಗಿಡ ಬದುಕೇನುವೆ ನಿಖಲ್ನ ಇಲ್ಲಡ ಆಯ್ನ ಇನ್ಸಿಡೆಂಟ್ ಪೂರ ಎಂಕ್ ಚರ್ಚಿದ ಫಾದರ್ ಇರ್ದು ಗೊತ್ತಾಂಡು ಈರ್ ಪರ್ಮಿಷನ್ ಕೋರ್ನ ಒಂದೇನೆ ನ್ಯೂಸ್ಡ್ ಪಾಡೊಲ್ಯ ಪೆಗ್ಗಿ ನೆಕ್ ಸುರು ಕೊಪ್ಪುಜಲ್ ನೆರ್ದು ನಿಖಲ್ನ ಫ್ಯಾಮಿಲಿಗೆ ಎಡ್ಡೆ ಆಪುಂಡು ಪನ್ನೆಕ್ ಪೆಗ್ಗಿ ಸರಿ ಪಂದು ಒಪ್ಪುವಲ್ ಇತ್ತೆ ರಿಪೋರ್ಟರ್ ಇಲ್ಲಗ್ ಪೋದು ಜಾನೆಟ್ ಬೊಕ ಮಾರ್ಗರೇಟನ್ ಇಂಟರ್ವ್ಯೂ ಮಲ್ಪೆ ಸುರುಕ್ ಸರೇಟೆ ಪಾತ್ರೊಂದಿತ್ತಿನ ಜಾನೆಟ್ ಚೂರು ಟೈಮ್ ಆಯ್ಲಕ್ಕನೆ ಪ್ರಾಯದ ಆಂಜೋನ ಭಯಾನಕ ಸ್ವರಟ್ ಆನ್ಸರ್ ಮಲ್ಪುವಲ್ ಏರಿ ಪಂದು ಕೇನ್ನೆಕ್ ಎನ್ನ ಪುದರ್ ಬಿಲ್ ವಿಲ್ಕೆಟ್ ಎಂಕ್ 72 ವರ್ಷ ಒಂದು ಎನ್ನ ಇಲ್ಲು ಯಾನ್ ಹುಷಾರಿಜ್ಜಂದೆ ರೂಮ್ದ ಕಾರ್ನರ್ ಉಡುಪುನ ಚೇರ್ಡ್ ಸೈತಿನಿ ಯಾನ್ ಎನ್ನ ಫ್ಯಾಮಿಲಿನ ತುಯ್ಯರೆ ಬತ್ತೆ ಆಂಡ ಮುಲ್ಪ ಮುಕುಲುಲ್ಲೇರು ಪೆಗ್ಗಿ ಎನ್ನ ಮಗಲೇನ್ ಬುಡು ಅಲ್ಲಿಗೆ ದಾಲ ಮಲ್ಪೊಚ್ಚಿ ಪನ್ನಗ ಅವ ಆತ್ಮ ಪೆಗ್ಗಿಗೆ ಬೊರ್ಚಾಂದಿನ ಪಾತ್ರಡ್ ನೆರ್ದು ಅಲ್ಪರ್ದು ಜಾನೆಟನ್ ಬುರ್ದು ಪೋಪುಂಡು ಅಡೆಗೆ ಜಾನೆಟ್ ಮತಿದತ್ ಬುರುವಲ್ ಇತ್ತೆ ಈ ಸುದ್ದಿ ಮಲ್ಲ ನ್ಯೂಸ್ ಆಪುಂಡು ಫಾದರ್ ಎಡ್ ಬೊಕ ಲಾರೆನ್ನ ಇಲ್ಲಾಗ್ಬೋದು ಜಾನೆಟ್ನ ಇಂಟರ್ವ್ಯೂ ಮಲ್ದಿನ ವಾಯ್ಸ್ ಟೇಪ್ ತೋಚ್ಪವೆ ಅವೇನ್ ಕೇಂದು ಎಡ್ ಕೇನುವೆ ಒಂದು ಪ್ರಾಯದ ಅಜ್ಜಿಯರು ಏರು ಪಂದು ಐಕ ಫಾದರ್ ಅವು ಪ್ರಾಯದ ಅಜ್ಜಿರತ್ ಅವೊಂಜಿ 11 ವರ್ಷದ ಪೊಣ್ಣು ಪನ್ನಗ ಅಕ್ಲಿಗ್ಲ ಶಾಕ್ ಆಪುಂಡು ಈ ಫ್ಯಾಮಿಲಿಗೆ ನಿಕುಲು ಹೆಲ್ಪ್ ಮಲ್ಪೊಡು ಇಜಿಂದ ಎಮಿಟಿವಿಲ್ಲೆಡ್ ಆಯ್ನ ಘಟನೆನೆ ಮುಲ್ಪಲ ಆಪುಂಡು ಬಂದು ಅಲ್ಪರ್ದು ಪೋಪೆ ಎಡ್ನೆ ಕೊಪ್ಪಿ ಅಂಡ ಲಾರೆನ್ ಮಾತ್ರನೆ ಕೊಪ್ಪಿಗೆ ಕೊರ್ಪುಜಲ್ ದಾಯ್ಪಂಡ ವಿಷನ್ ಅಲ್ಲಿಗೆ ತೋಜಿನ ಒಂಜಿ ಸಾಧಾರಣ ಆತ್ಮತ್ ಅವು ಒಂಜಿ ಪವರ್ಫುಲ್ ಡೀಮನ್ ಅವು ಸೂಚನೆ ತಿಕ್ಕಿ ಬೊಕ್ಕ ಎಂಕಿ ಈ ಕೇಸನ್ ದೊತನೆರ ಬುಡ್ಚಿ ನೀನನ್ ಕಳೆಯೋನೆರ ಎಂಕಿ ಸ್ಟೇಜಿ ಬಂದು ಎಡ್ಗೆ ಬನ್ಪಲ್ ಐಕೆ ಎಡ್ ಪನ್ಪೆ ನಮ್ಮ ಉಪ್ಪುನೆ ಕಷ್ಟಡ್ ಉಪ್ಪುನಕ್ಲಿಗೆ ಹೆಲ್ಪ್ ಮಲ್ಪೆರೆ ಎಂಕ್ ದಾಲ ಆಪುಜಿ ಈ ಕೇಸನ್ ನಮ್ಮ ದೊತೊನ್ಗ ಅವು ಫ್ಯಾಮಿಲಿಗೆ ಹೆಲ್ಪ್ ಮಲ್ಪುಗ ಪನ್ನಗ ಲಾರೆನ್ ಸರಿ ಆವು ಪಂದು ಒಪ್ಪುವಲ್ ಇತ್ತೆ ಮುಕುಲು ಇಂಗ್ಲೆಂಡ್ಗೆ ಬರ್ಪೇರ್ ಜಾನೆಟ್ ನಿಲ್ಲಗ್ ಪೋಪೇರ್ ಅಲ್ಪ ಎಡ್ ಇಲ್ಲಿಡೀ ತೂಪೆ ಜಾನೆಟ್ನ ರೂಮ್ಗೆ ಪೋದು ಚೆಕ್ ಮಲ್ಪೆ ಅಪಗ ಪೆಗ್ಗಿ ಇಲ್ಲಡ ಆಯ್ನ ಮಾತ ವಿಷಯನ್ನ ಎಡ್ಗೆ ಬನ್ಪಲ್ ಅಂಚನೆ ಅಲ್ಪ ಇತ್ತಿನ ಚೇರನ್ ತುದುಕೇನುವೆ ಈ ಚೇರ್ನ ನಿಕುಲ್ ದಾಯ ನಲ್ನದಿ ಒಂದರ್ ಅಪಗ ಪೆಗ್ಗಿ ಬನ್ಪಲ್ ಒಂದು ಇಲ್ಲನೆ ಎನ್ನ ಹಸ್ಬೆಂಡ್ ದೊತೊಂದಿನಿ ಇಲ್ಲ ದೊತ್ತೊನಾಗ ಅಲ್ಪೆತ್ತಿನ ಕೆಲವು ಫರ್ನಿಚರ್ನ ಪರ್ಚೇಸ್ ಮಲ್ದಿರೆ ಐಟಿ ಈ ಚೇರ್ಲ ಒಂಜಿ ಪನ್ನಗ ಎಡ್ ಪನ್ಪೆ ಈ ಚೇರ್ಡ್ ನೆಗೆಟಿವ್ ಎನರ್ಜಿ ಉಂಡು ಈ ಚೇರ್ಡ್ ಜಾನೆಟನ್ ಕುಲ್ಲಾಂಡ ಸೈದಿನ ಬಿಲ್ನ ಆತ್ಮಡ ಕಮ್ಯುನಿಕೇಟ್ ಮಲ್ಪೊಲಿ ಅಂಚನೆ ಜಾನೆಟ್ ನೈಟ್ ಕುಲ್ಲಾದ ಪ್ರಶ್ನೆಗೇನೋ ಒಂದು ಪೋಪೇರ್ ಬಿಲ್ ಈದಾಯಿ ಇಡೆ ಬತ್ತದು ಈ ಫ್ಯಾಮಿಲಿಗೆ ಉಪದ್ರ ಕೊರೊಂದುಲ್ಲ ಪಂದು ಎಡ್ಕೆ ಎನ್ನೆಕ್ ಬಿಲ್ನ ಆತ್ಮ ಒಂದು ಎನ್ನ ಇಲ್ಲು ಯಾನ್ ಎನ್ನ ಫ್ಯಾಮಿಲಿನ ತುಯ್ಯಾರ ಬತ್ತೆ ಅಂಡ ಮುಲ್ಪ ಮುಕುಲುಲ್ಲೇರು ಪಂದು ಪನ್ನಗ ಎಡ್ ಪನ್ಪೆ ಅವು ಅಕ್ಲೇನ ತಪ್ಪತ್ತು ನಿನ್ನ ತಪ್ಪು ನಿನ್ನ ಫ್ಯಾಮಿಲಿ ಏರ್ಲ ಮುಲ್ಪ ಇಜ್ಜೇರು ಪಂದು ಗೊತ್ತಾಯ್ ಬೊಕ್ಕಲ ಮುಲ್ಪ ದಾಯುಲ್ಲ ಈ ಮುಲ್ಪರ್ದು ಪೋವಡು ಪಂಡಲ ಬಿಲ್ನ ಆತ್ಮ ಕೇನುಜಿ ಅಪಗ ಎಡ್ ಕ್ರಾಸನ್ ತೋಷ್ಪನಗ ಬಿಲ್ನ ಆತ್ಮ ಜಾನೆಟ್ ಹಿಡ್ದು ಪಿದೈ ಪೋಪುಂಡು ಅಂಡ ಪರ್ಮನೆಂಟ್ ಆದತ್ ಆನಿ ರಾತ್ರಿ ಎಡ್ ಬೊಕ್ಕ ಲಾರೆನ್ ಅವೇ ಇಲ್ಲಡು ಸ್ಟೇ ಆಪೇರು ಅಪಗ ಲಾರೆನ್ ಎಡ್ಡಿಡ ಪನ್ಪಲ್ ಈ ಇಲ್ಲಾಗ ಬತ್ತಿ ಬೊಕ್ಕಲ ಎಂಕ್ ಮುಲ್ಪ ನೆಗೆಟಿವ್ ಎನರ್ಜಿ ಉಂಡು ಪನ್ಪುನ ಫೀಲ್ ಆತಿನೇ ಇಜ್ಜಿಂದು ಯಾನ್ ಸುರುಕ್ ಪಂಡಿಲಕನೆ ಲಾರೆನ್ಗೆ ಎಲ್ಲಿಯರ್ದೆ ಒಂಜಿ ಶಕ್ತಿ ಉಂಡು ಅಲ್ಲ ಲೆಕ್ಕಡ್ ಅಲ್ಲಿಗೆ ಇಲ್ಲಾಗ ಬನ್ನಗನೆ ಆತ್ಮದ ಸೂಚನೆ ತಿಕ್ಕೊಡಿತನು ಆಂಡ ಒವೇ ಸೂಚನೆಲ ತಿಕ್ಕುಜಿ ಆನಿ ರಾತ್ರಿ ಜೀದಿನ ಜಾನೆಟ್ನ ಬಿಲ್ನ ಆತ್ಮ ಬತ್ತದು ಅಲ್ನ ರೂಮ್ ಡೇ ಲಾಕ್ ಮಲ್ತದು ಅಲ್ನ ಮಿತ್ತ ಅಟ್ಯಾಕ್ ಮಲ್ಪುಂಡು ಇವನ್ ಪೆಗಿಲ ಬಿಲ್ನ ಆತ್ಮನ್ ಬಾಕಿಲ್ದೆ ಡೇಟ್ ದೂಪಲ್ ಅಪ್ಪಗ ಪೂರೆರ್ಲ ಬತ್ತದು ಕ್ರಾಸನ್ ತೋಜ್ಪದು ಅಲ್ಲೇನ್ ಕೂಡ ಬಚಾವ್ ಮಲ್ಪೇರ್ ಚೆನೆ ಆತ್ಮದ ಉಪದ್ರ ದಿನ ದಿನ ಪೊಯ್ಲಕನೆ ಜಾಸ್ತಿ ಆವಂದಿತ್ತಂಡು ಐಕೋಸ್ಕರ ನೆಕ್ಸ್ಟ್ ಡೇ ಕಾಂಡೆ ಇನ್ವೆಸ್ಟಿಗೇಟರ್ನ ಟೀಮ್ ಬತ್ತದು ಇಲ್ಲಾಗಿಡೀ ಕ್ಯಾಮರನ್ ಫಿಕ್ಸ್ ಮಲ್ಪೇರ್ ಈ ಕೇಸನ್ ಹ್ಯಾಂಡಲ್ ಮಲ್ತಿನ ಪೂರೆರಡಲ ಎಡ್ ಬೊಕ ಲಾರೆನ್ ಅಕಲ್ನಕಲ್ನ ಒಪಿನಿಯನ್ ಕೇನುವೆರ್ ಐಟಿತ್ತಿನ ಕೆಲವೇರು ಜಾನೆಟ್ ಬಿಲ್ನ ಆತ್ಮರ್ದು ಪೊಸೆಸ್ ಆತಲ್ ಪಂದು ಪನ್ಪೇರು
ಅಂಡ ಪ್ಯಾರಸೈಕಲಾಜಿಸ್ಟ್ ಅನಿತಾ ಮಾತ್ರ ಜಾನೆಟ್ ನಾಟಕ ಮಲ್ತೊಂದುಲ್ಲಾಲು ಮುಲ್ಪ ವಾ ಆತ್ಮಲ ಇಜ್ಜಿ ಪಂದು ಅಲ್ನ ಒಪಿನಿಯನ್ ಪನ್ಪಾಲ್ ಅಂದೆನ್ಕೇಂದು ಲಾರೆನ್ಗ್ಲ ಅಂದು ಪಂದು ಫೀಲ್ ಆಯರ್ ಸ್ಟಾರ್ಟ್ ಆಪುಂಡು ದಯಪಂಡ ಅಲಿಗ ವಿಲ್ಲಡು ಒವ್ವೆ ಒಂಜಿ ಆತ್ಮದ ಸೂಚನೆಲ ತಿಕ್ಕದಿಜ್ಜಾಣ್ ಜಾನೆಟ್ನ ನಾಟಕನ ಪ್ರೂವ್ ಮಲ್ಪೊಡು ಪಂದು ಅನಿತಾ ಕ್ಯಾಮರಾಡ್ ರೆಕಾರ್ಡ್ ಆತಿನ ಒಂಜಿ ವಿಡಿಯೋನ್ ತೋಜ್ಪವಲ್ ಐಟ್ ಜಾನೆಟ್ ಇಲ್ಲದ ಮಾತ ವಸ್ತುನ ಆಲೆ ಹಾಳ್ ಮಲ್ತದು ಒಂದು ಪೂರ ಆತ್ಮ ಮಲ್ತಿಲಕ ನಾಟಕ ಮಲ್ತೊಂದುಲ್ಲಾಲು ಅಲ್ಲ ಮೇಟ್ ವಾ ಆತ್ಮಲ ಇಜ್ಜಿಂದು ಇಲ್ಲದಕ್ಲಿಗೆ ಮಾತಾಡ್ಲ ಪನ್ಪಲ್ ಈ ವಿಷಯ ಲಾರೆನ್ ಪೆಗಿಡ ಪನ್ನಗ ಅಲ್ಲಿಗೆ ಕೋಪ ಬರ್ಪುಂಡು ನಿಕುಲ್ ಮಾತ ಮುಲ್ಪರ್ದು ಪೋಲೆ ಜಾನೆಟ್ನ ಯಾನೇ ಸರಿ ಮಲ್ಪೆ ನಿಕಲ್ನ ಹೆಲ್ಪ್ದ ಅಗತ್ಯ ಇಜ್ಜಿ ಪನ್ನಗ ಪೂರೆರ್ಲ ಇಲ್ಲರ್ದು ಪೋಯರ್ ಪಿದಾಡುವೆರ್ ಅಪ್ಪಗ ಜಾನೆಟ್ ಎಡ್ ಬೊಕ್ಕ ಲಾರೆನನ್ ಕಂಡಿಡ್ ತೂದು ಮಸ್ತ್ ಬೇಜಾರ್ ಮಲ್ಪಲ್ ಉಂದಾಯ್ ಬೊಕ್ಕ ಮಾರ್ಗರೆಟ್ ಜಾನೆಟ್ ಇಡಕೇನುವಲ್ ಈ ದಾಯಿಂಚ ಮಲ್ತ ಅಂದ್ ಐಕ್ ಜಾನೆಟ್ ಪನ್ಪಲ್ ಎಂಕ ಆತ್ಮ ಇಲ್ಲಡುಪುನ ಮಾತೆರೆಲ್ನ ಕೆರ್ಪೆ ಬಂದು ಪೋಡಿಪಾಂಡು ಎಂಕ್ ಬೇತೆ ಸಾದಿ ಇಜ್ಜಂದೆ ಇಂಚ ಮಲ್ತೆ ಅಂದ್ ಪನ್ಪಾಲ್ ಮುಲ್ಪ ನಿಜವಾದ ಜಾನೆಟ್ಗೆ ಅವು ಆತ್ಮ ಮಸ್ತ್ ಹಿಂಸೆ ಕೊರೊಂದಿತ್ತನು ಅಂಡ್ ಅವು ಆತ್ಮ ಮಸ್ತ್ ಸ್ಮಾರ್ಟ್ ಆದೈತ ಬೇಲೆ ಮಲ್ತೊಂದಿತ್ತನು ಮಾತ ಜಾನೆಟ್ನೇ ತಪ್ಪು ಬಂದು ತೂಪಿನ ನಮಕ್ ಅಂಚನೆ ಎಡ್ ಬೊಕ್ಕ ಲಾರೆನ್ಗೆ ಮಂಗೆ ಮಲ್ತೊಂದಿತ್ತನು ನೆಕ್ಸ್ಟ್ ಸೀಂಡ್ ನಮಕ್ ಟ್ರೈನ್ಡ್ ಪೋಂದು ಪುನಃ ಎಡ್ ಬೊಕ್ಕ ಲಾರೆನ್ ತೋಜ್ಪವೇರು ಅಲ್ಪ ಎಡ್ ಜಾನೆಟ್ನ ಚಾರಡ್ ಕುಲ್ಲದ ಬಿಲ್ನ ಆತ್ಮಡ ಪಾತೆರ್ನಾಗ ರೆಕಾರ್ಡ್ ಮಲ್ದಿನ ಆಡಿಯೋನ್ ಕೇನ್ವೆ ಐಟ್ ಬಿಲ್ನ ಆತ್ಮ ಪ್ಲೀಸ್ ಸೇವ್ ಮೀ ಪಂದ್ ಕೇನುಂಡು ದಾಯ ಆತ್ಮ ಇಂಚ ಪಂತುಂಡು ಪಂದು ಆಲೋಚನೆ ಮಲ್ಪನಾಗ ಲಾರೆನ್ಗೆ ಸಡನ್ ಒಂಜಿ ವಿಷನ್ ತೋಜೋಣು ಐಟ ಅಲವು ಇಲ್ಲದ ಚೇರ್ಡ್ ಕುಲ್ದಿನ ಬಿಲ್ನ ಆತ್ಮನ್ ತೂಪಲ್ ಅಪಗಾಯ ಪನ್ಪೆ ಯಾನಿಡೆ ಎನ್ನ ಫ್ಯಾಮಿಲಿನ್ ತುಯ್ಯರ ಬತ್ತೆ ಆಂಡ ಅಕುಲ್ ಮುಲ್ಪ ಇಜ್ಜೇರು ಪಂದು ಗೊತ್ತಾದು ಯಾನ್ ಪಿರಪೋಯರ ಟ್ರೈ ಮಲ್ತೆ ಆಂಡ ಆಲೆ ನನ್ ಬುಡೊಂದಿಜ್ಜಲ್ ಇತ್ತ ಲಾರೆನ್ ಏರಾಲು ಪಂದ್ ಕೇನ್ನೆಕ್ ಅವು ಡೀಮನ್ ನನ್ ಪಂದಲೆ ಗೊತ್ತಾಪುಂಡು ಐಡ್ದು ಬಚಾವಾಯರ ದಾಲ್ ಉಪಾಯ ಇಜ್ಜ ಅಂದ್ ಕೇನ್ನೆಕ್ ಬಿಲ್ನ ಆತ್ಮ ಒಂಜಿ ಕ್ಲೂ ಕೊರ್ಪುಂಡು ಅವೇ ಡೀಮನ್ನ ಪುದರ್ ಇತ್ತೆ ಈ ವಿಷಯ ಡೀಮನ್ ಗೊತ್ತಾದು ಅವು ಬಿಲ್ನ ಆತ್ಮಗೆ ಅಟ್ಯಾಕ್ ಮಲ್ಪುಂಡು ಬೊಕ್ಕ ಲಾರೆನ್ಗೆ ಅವು ವಿಷನ್ ಇರ್ದೆ ಎಚ್ಚರಿಗೆ ಆಪುಂಡು ಇತ್ತೆ ನಮಕ್ ಅರ್ಥ ಆಪುಂಡು ಈತ್ನಟ ಜಾನೆಟ್ನ ಪಿರವಬೋರ್ದು ಉಪದ್ರ ಕೋರ್ನಿ ಬಿಲ್ನ ಆತ್ಮತ್ ಅವು ಡೀಮನ್ ನನ್ನ ಆತ್ಮ ಮುಲ್ಪ ಬಿಲ್ನ ಆತ್ಮ ಡೀಮನ್ ನನ್ನ ಕೈಟಿತ್ತಂಡು ಇತ್ತೆ ಲಾರೆನ್ಗೆ ಅರ್ಥ ಆಪುಂಡು ಜಾನೆಟ್ ನಿಜವಾದ್ಲ ಮಸ್ತ್ ಕಷ್ಟಡುಲ್ಲಲ್ ಪಂದು ಗೊತ್ತಾದು ಅಲ್ನ ಇಲ್ಲಕ್ ಪೋಪೇರು ತೂನಗಲ್ಪ ಡೀಮನ್ ನನ್ ಜಾನೆಟ್ನ ಪೊಸೆಸ್ ಮಲ್ತದು ಇಲ್ಲದ ಮಾತ ಬಾಕಿಲನ್ನು ಉಲಾಯಿರ್ದು ಲಾಕ್ ಮಲ್ತದು ಉಲೈ ಏರ್ಲ ಬರಂದಿಲಕ ಮಲ್ಪುಂಡು ಎಡ್ಡಿತ್ತೆ ಒಂಜಿ ಐಡಿಯಾ ಮಲ್ತದು ಇಲ್ಲದ ಪಿರವದ ಬಾಕಿಲನ್ನು ದರ್ತದು ಉಲೈ ಪೋಪೆ ಆಯ್ ಉಲೈ ಪೊಯ್ಲಕ್ಕನೆ ಡೋರ್ ಕೂಡ ಲಾಕ್ ಆಪುಂಡು ಲಾರೆನ್ ಪಿದೈಡ್ ಎಡ್ಗ್ ಈ ಒರಿಯೆ ಪೋಚಿ ಎಂಗ್ ನೀನನ್ ಕಳೆಯೊನ್ನ ಇಷ್ಟೇ ಇಜ್ಜಿ ಪಂದ್ ಪನ್ಪಲ್ ಆಂಡ ಎಡ್ಡಲ್ನ ಪಾತ್ರಕ್ಕೇನಂದೆ ಉಲೈ ಪೋಪೆ ಪಿದೈಡಿತ್ತಿನ ಲಾರೆನ್ಗೆ ಆನಿ ವಿಷನ್ಡ್ ಡೀಮನ್ ಅಲ್ಡ ಪನ್ನೇನು ಆಲ್ ಬೈಬಲ್ಡ್ ಬರೆತಿನ ನೆನಪಾದು ಅವೆನ್ ಪೋತೂಪಲ್ ಐಡ್ದಲ್ಲಿ ಗೊತ್ತಾಪುಂಡು ಡೀಮನ್ನ ಪುದರ್ ವಾಲಕ್ ಪಂದ್ ಈ ಮೇಟೆ ಎಡ್ ಜಾನೆಟನ್ ನಾಡೊಂದು ಅಲ್ನ ರೂಮ್ಗೆ ಪೋನಾಗ ಅಲ್ಪ ಜಾನೆಟ್ ಡೀಮನ್ ಹಿಡ್ದು ಪೊಸೆಸ್ ಆದು ಕಂಡಿದ ಪಿದೈ ಲಾಗ್ಯರ ರೆಡಿ ಆದು ಪೋಲ್ ಎಡ್ಡಲೇನು ಬಚಾವ್ ಮಲ್ಪೆರೆ ಪೋದು ಆಯಲ ಕಷ್ಟದ ಪರಿಸ್ಥಿತಿ ಡುಪ್ಪೆ ಇತ್ತೆ ಆಯಲ ಕೈಬುಡಿಯಡ ರಡ್ಡು ಜನಲ ಸೈಪೇರ್ ಅಪ್ಪಗ ಲಾರೆನ್ ಬಾಕಿಲ್ ದರ್ತದು ಉಲೈ ಬನ್ನಾಗ ಡೀಮನ್ ನನ್ ಅಲ್ಲಿಗೆ ಪೋಡಿಪೇರೆ ಟ್ರೈ ಮಲ್ಪುಂಡು ಅಪ್ಪಗ ಲಾರೆನ್ ಧೈರ್ಯಡ್ ದುಂಪೋದು ಎಂಕ್ ನಿನ್ನ ಪುದರ್ ಗೊತ್ತಾತನು ಡೀಮನ್ ಓಲಕ್ ಈ ನರಕಗ್ ಪಿರಪೋ ಪಂದ್ ಬೊಬ್ಬೆ ಪಾಡ್ನಾಗ ಅವು ಡೀಮನ್ ಅಲ್ಪನೆ ನಾಶ ಆಪುಂಡು ಇತ್ತೆ ಲಾರೆನ್ ಪೋದು ಎಡ್ ಬೊಕ್ಕ ಜಾನೆಟನ್ ಮಿತ್ತದೆರ್ಪೋಲ್ ಪೂರೆರ್ಲ ಆತ್ಮರ್ದ ಸೇವಾ ಪೇರು ಅಡೆಗೆ ಈ ಮೂವಿ ಎಂಡ್ ಆಪುಂಡು ಅಂಚನೆ ಮೂವಿದ ಲಾಸ್ಟ್ ಈ ಇನ್ಸಿಡೆಂಟ್ ಆಯ್ನ ರಿಯಲ್ ಫ್ಯಾಮಿಲಿದ ಕೆಲವು ಫೋಟೋಸ್ ತೋಜ್ಪವೇರ್ ಒಂದು ಈ ಮೂವಿದ ಎಲ್ಲಿ ಒಂಜಿ ಸ್ಟೋರಿ ನಿಕ್ಲೆಗೆ ಇಷ್ಟ ಅಂಡ್ ಬಂದೆನ್ವೆ ನಿಕ್ಲೆನ ಒಪಿನಿಯನ್ ಕಮೆಂಟ್ ಸೆಕ್ಷನ್ ಬರಲೆ ಅಂಚನೆ ನಮ್ಮ ತುಳು ಹಾರರ್ ಮಿಸ್ಟ್ರಿ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ವರ್ಪೆ ನೆಕ್ಸ್ಟ್ ನಾನೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಮೂವಿ ದೊಟ್ಟುಗು ಸೊಲ್ಮೇಲು